ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋನ ಎಂಡ್ ಮುಟ್ಟ ತುಲೆದ ಐಪಂಡ ಎಂಡ್ ಯಾನಿಕಲ್ ನೋಟ್ ಒಂಚೂರು ಕುಲೊಂದು ಪಾತಿರ್ದೆ ಬಟ್ ಐಡ್ ದುಂಬು ಇನಿ ಮಲ್ತದಿನ ಕೆಲವೊಂಜಾತು ಬೇಲೆಲೆ ನಿಕಲ್ ನೋಟು ಶೇರ್ ಮಂತೊಂದುಲ್ಲೆ ವಿತೌಟ್ ಮ್ಯೂಟಿಂಗ್ ಎನಿ ವಾಯ್ಸ್ ನ್ಯಾಚುರಲ್ ಅದು ಉಪ್ಪಡಂದು ಅಂಚನೆ ಶೇರ್ ಮಂತೊಂದುಲ್ಲೆ ನಿಕಲೆಗೆ ಎಂಚ ಫೀಲ್ ಆನಂದು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ತು ಪಲ್ಲೆ. ಸೊ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ.
ಕೆಲವೊಂಜಾತೆ ಬೇಲೆ ತೊಚ್ಪಾಯಿನಿ ಯಾನಿಕಲೆಗ್ ಈ ಕ್ಯಾಮರಾ ಒಂಜಿ ಫಿಕ್ಸ್ ಮಲ್ತುಂಡ ಉಂಡತೆ ಗಂಟೆ ಆ್ಯಕ್ಚುಲಿ 11 ಗಂಟೆ ಆತುಂಡು ಕೆಲಸ ಬೇಗ ಸಾಗುಜಿ ಈ ವಿಡಿಯೋದ ಪಿರಾಡ್ದು ಪೋಂಡ ಸಾಗುಜಿ ಬೇಲೆ ನನ್ನ ಯಾನ್ ಫಸ್ಟ್ ಎಣ್ಣೆ ಇನ್ನಿತ್ತು ಒಂಜಿ ಮಾರ್ನಿಂಗ್ ರೊಟೀನ್ ಮಲ್ತು ತೊಚ್ಪಾಗ ವೀಡಿಯೋಡು ಅಂದು ಎಣ್ಣೆ ಬೊಕ್ಕ ಯಾನು ಇಡೀ ಉಂದೇನೆ ಮಲ್ತೊನ್ ಕುಲ್ಯಂಡ ವೀಡಿಯೋನೇ ಮಲ್ತೊನ್ ಕುಲ್ಯಂಡ ಏನ ಕೆಲಸ ನನ್ನ ಮಧ್ಯಾಹ್ನ ತನಿಷ್ ಬಂದೆಟ್ಟಲ್ಲ ಆಪುಜಿ ಮಧ್ಯಾಹ್ನ ಬೊಕ್ಕ ಟೆಸ್ಟ್ ಆ್ಯಂಡ್ ಟುಡೇಸ್ ಲಾಸ್ಟ್ ಇನಿ ಒಂಜಿ ಲಾಸ್ಟ್ ಡೇ ಓದಾಂಡ ಎಲ್ಲ ಸ್ಯಾನ್ಸ್ಕ್ರಿಟ್ ಅವು ಇನಿ ಓದಾಂಡ ಒಂಜಿ 2 ದಿನ ಬುಕ್ ಮುಟ್ಟುಜಿ ಹಿಂಗೆ ಸಾಕಾತು ನಿಂಗೆ ಒಂಜಿ ದಾದನ ಒಂಜಿ ಮಲ್ಲ ಒಂಜಿ ಹೆಡ್ಡೇಕ್ದ ಲೆಕ್ಕ ಉಂಡು ಒಂದು ಎಕ್ಸಾಮ್ ಪ್ರೆಷರ್ ಆ ಜೋಕುಲೆಗೆ ಎಕ್ಸಾಮ್ ಅಂಡ ಇಂಕಲೆಗೆ ಒಂಜಿ ಟೆನ್ಷನ್ ಮಾರ್ಯ ಫುಲ್ ಪ್ರೆಷರ್ ಉಂಡು ಇಂಕ್ ಅಪ್ಪಣ್ಣ ಒಂಜಿ ಓಕೆ ಮಧ್ಯಾಹ್ನ ಆಂಡು ಇತ್ತೆ ತನೀಶ್ ಬರ್ಪೆ ಇತ್ತೆ ನನ್ನ ಬುಕ್ ಪದ್ದೆಪ್ಪೊಡು ಆಯ್ಗೆ ಓದಾವಡು ಪನ್ಪುನನೇ ಟೆನ್ಷನ್ ಇಂಕ್ ಅವೇ ಒಂಜಿ ಟೆನ್ಷನ್ ಅವೇ ಸ್ಟ್ರೆಸ್ಡ್ ಯಾನು ಕೋಡೆ ಅಂತ ಮಂಡೇ ನಾನು ಪೂರ ಸೆಟ್ಟಿಂಗ್ ಪೂರ ಮಲ್ತೀನಿ ಸ್ಟ್ರೆಸ್ ಅಂತೆ ಕಡಿಮೆ ಆವಡು ಅಂತ ಅಂಚ 2 ದಿನ ಹೆಂಗೆ ಬುಕ್ತು ಅರೇಜಿ ನಾನು ಸತ್ಯ ಬಂದ್ಪೆ ಯಾನ್ಲ ಇತ್ತು ಸೀರಿಯಸ್ ಅದು ಓದೋದಿಜಿ ಓದೋದಿನ ಏಜಿ ಇತ್ತು ಸೀರಿಯಸ್ ಅದು ಯಾನ್ ಟೆನ್ಷನೇ ಮಲ್ತೊಂದಿತ್ತಿಜಿ ನಾನು ಡಿಗ್ರಿ ಫೈನಲ್ ಎಕ್ಸಾಮಿಗೆ ನಾನು 2 ದಿನ ದುಂಬು ಬುಕ್ ಓಪನ್ ಮಲ್ತದ್ದು ಓದೊಂದಿತ್ತೀನಿ ಬಟ್ ಈ ಬೇಗ ಕಾಂಟ್ ಡು ಎನಿಥಿಂಗ್ ಬೇತೆ ಸಾದಿ ಇಜ್ಜಿ ಆಪ್ಷನ್ ಇಜ್ಜಿ ಅಂಚದು ఆయన ఎదురు కుల్లోడే అప్పుడు వాట్ టు డూ నికలేగ అంచనే ఆవుందుండా పనులే కామెంట్ సెక్షన్ నికలేగు నికల జోకుల్ನ ಎಕ್ಸಾಮ್ ಟೆಸ್ಟ್ ಖಂಡಿತ ಮಾತ ಪೇರೆಂಟ್ಸಿಗೆ ಒಪ್ಪು ನಾವು ಟೆನ್ಷನ್ ಬಟ್ ಯಾನೊಂಚೂರು ಜಾಸ್ತಿನೇ ಸ್ಟ್ರೆಸ್ ದಿತ್ತೋನ್ವೆ ಸತ್ಯ ಬಂದ್ಪು ಜಾಸ್ತಿ ಸ್ಟ್ರೆಸ್ ದಿತ್ತೋನ್ವೆ ನಿಕುಲ್ಲ ಅಂಚೆನ ಪಲ್ಲೆ ಕೆಲವು ಜೋಕುಲು ಟೆನ್ಷನೇ ಕೊಟ್ಪುಜರು ಪಂಡ ಯಾನ್ ಕೆಲವುದಕ್ಕಲಿನ ಕೇಂದೆ ಯಾಂದಲ್ಲ ಓದಾವ್ಜಿ ಆಕುಲ ಅಕಲ್ನಾತೆಗೆ ಓದ್ವೇರಿ ಏರ್ ಟೆನ್ಷನ್ ದಿತ್ತೋನ್ವೇರೆ ಅಂತ ಕೆಲವು ಪೇರೆಂಟ್ಸ್ ಪನ್ಪುನ ಕೇಂದೆ ಬಟ್ ಯಾನೇನು ನಾವು ಹಿಂಗೆ ಚಾಂಚ ಯಾಂದೇ ಬುಕ್ ಇದು ಸ್ಟ್ರೆಸ್ ದಿತ್ತು ಅನ್ನೋದಿಲ್ಲ ಅಂತ ಹಾಕ್ಬಿಡು ಬಟ್ ಆಂಡಲ್ಲ ಸ್ಟ್ರೆಸ್ ದಿತ್ತು ಅನ್ಬೇಕು ಕೆಲವರೇ ಪನ್ಪೆ 3rd ಸ್ಟ್ಯಾಂಡರ್ಡ್ ದಿಂಚಿ ಪನೊಂದು ಲೇನಾಗಿ ತನಿಷ್ ಒಂದು ಲಾಸ್ಟ್ ಇಯರ್ ನೆಕ್ಸ್ಟ್ ಇಯರ್ ದಿಂಚಿ ಆನಿ ನೋಟು ಕುಲ್ಲುಜಿ ಬೋಡಾಣ ಓದಿಜಿಂಡ ಕುಲ್ಲು ಅಂತ ಪನ್ಪೆ ನಾನು ಬೊಕ್ಕ ಇತ್ತೆ 5th ಸ್ಟ್ಯಾಂಡರ್ಡ್ 2 ವರ್ಷ ಕಂಟಿನ್ಯೂ ಮಲ್ತಿದೆ ಯಾನೇ ಕುಲ್ದೆ ಈ ವರ್ಷ ಎಲ್ಲ ಪನೊಂದಿಲ್ಲ ನೆಕ್ಸ್ಟ್ 6th ನಿನ್ನ ಸ್ಟಡೀಸ್ ನಿನ್ನ ರೆಸ್ಪಾನ್ಸಿಬಿಲಿಟಿ ಎನ್ನ ರೆಸ್ಪಾನ್ಸಿಬಿಲಿಟಿ ಅತ್ತು ಯು ಹ್ಯಾವ್ ಟು ಸ್ಟಡಿ ಬೋಡಾಂಡ ಓದಿಜಿನ ಜಪ್ಪು ಅಂದಿತ್ತೆಲ್ಲ ಪನ್ಪೇವ್ರ ಕೋಪ ಬಂದಾಗ ಗೊತ್ತು ಜಿಬಕ್ಕ ನೆಕ್ಸ್ಟ್ ಇಯರ್ ಏತು ಪಂಡದ ನಮಕ್ ಆಕುಲು ಆರಾಮದು ಟೈಮ್ ಪಾಸ್ ಮಲ್ತೊಂದು ಲೇರ್ಪಂಡ ಓ ಮೈ ಗಾಡ್ ನೋ ಓದು ಒಂದು ನಮ್ಮ ಓದುಗ ಅಲ್ಲೇ ತುನ್ಪೋದು ಓದಾದು ಬಿಟ್ಪ ಅಂಚಕತೆ ಸೊ ದಿಸ್ ಇಸ್ ದ ಸ್ಟೋರಿ ಕಾಂಡೇಡ್ ದಿಂಚಿ ವೀಡಿಯೋ ಮಲ್ಪೊಡು ಒಂದು ಎನ್ನೋ ಒಂದಿತ್ತೆ ಸೊ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ ಯಾನು ಪಂಡ ದಾಯಿಗೆ ಪಂಡ ಯಾನಿಕಲಿಗೆ ಎಮೋಷ್ನಲಿ ಕನೆಕ್ಟ್ ಆತೆ ಆ್ಯಕ್ಚುಲಿ ಮಾತೆಲ್ಲ ಎಮೋಷ್ನಲಿ ಸ್ಟ್ರಾಂಗ್ ಅದು ಪೊಡ್ಗೆ ನಿಕುಲ್ ಏನನ್ಕೆಂಡ ಈ ರೀತಿ ಎಮೋಷ್ನಲಿ ಸ್ಟ್ರಾಂಗ್ ಅದು ಇಲ್ಲರ ಪಣ ಎನ್ನಾತು ವೀಕ್ ಪರ್ಸನ್ ಇರಲ್ಲ ಇಚ್ಚರಿ ಎಂಕ್ ಬೇಗ ಬುಲ್ಪರೆ ಬರ್ಪುನು ಬೇಗ ಬೇಜಾರು ಹಾಪುಂಡು ಬಟ್ ಅವೇನು ಓವರ್ಕಮ್ ಮಲ್ಪೆ ಇನಿ ಯಾನ್ ಅಪ್ಸೆಟ್ ಆಂಡಲ್ಲ ಎಲ್ಲೇ ಕಮ್ಮೋ ನಾನು ಬುಡ್ದು ಬಿಡ್ಪೆ ಇಟ್ಸ್ ಓಕೆ ಆಕುಲ್ ದಾದನ ಪಂಡಿರು ಆಕುಲ್ ದಾದನ ರಾಂಗ್ ಎನ್ನೇರು ಮಲ್ಲ ಜೊಂಜು 2 ದಿನ ಟೆನ್ಷನ್ ಹಾಪುಡು 2 ದಿನ ಫುಲ್ ಮಂಡೆಡ್ ತಿರ್ಗೊಂಡು ಫುಲ್ ಪಣ ಫುಲ್ಲು ದಾದಾಡೆಲ್ಲ ಹರ್ಟ್ ಅಣ್ಣ ಮಿನಿ ಫುಲ್ ಮಂಡೆಡ್ ಅವೇ ಪುಂಡು ಬಟ್ ಒಂಜಿ 2 ದಿನ ಆಯ್ಬಕ್ಕ ಆಯ್ತಾ ತೆಗೆ ಪೋಪುಂಡು ಮಾತೆಲ್ಲ ಎಮೋಷ್ನಲಿ ಸ್ಟ್ರಾಂಗ್ ಅದು ಕೊಡತ್ತೆ ಸೊ ಸ್ಟ್ರಾಂಗ್ ಅದು ಪುನ ಇಂಚ ಅನ್ಪಂಡ ಒಂಜಿ ನಮ್ಮ ಕಾನ್ಫಿಡೆಂಟ್ ಅದು ಕೊಡು ಶಬ್ದ ಅವನುಂಡು ಒಂಜಿ ನಮ್ಮ ಕಾನ್ಫಿಡೆಂಟ್ ಅದು ಕೊಡು ನಮ್ಮ ಕಾನ್ಫಿಡೆಂಟ್ ಅದಿತ್ತಂಡ ದಾದ ಅಪ್ಪುಂಡು ಗೊತ್ತುಂಡೆ ನಮಕ್ ಖುಷಿ ಇಪ್ಪುಂಡು ಮನಸ್ಸುಡು ನಮ್ಮ ಸ್ಟ್ರಾಂಗ್ ಅಪ್ಪ ಪಣ ಇತ್ತೆ ಕಾನ್ಫಿಡೆನ್ಸೇ ಇಜ್ಜಿಂಡ ನಮಗ್ ದಾದ ಅಪ್ಪುಂಡು ಏರ್ಲ ನಮ್ಮ ಮಲ್ಪುನ ಕೆಲವೊಂಚು ಬೇಲೆನ್ ರೆಕಗ್ನೈಸ್ ಮಲ್ತೊಂದು ಇಜ್ಜೆರತ ಅಂತ ಬೇಜಾರು ಹಾಪುಂಡು ನಮ್ಮ ಕಾನ್ಫಿಡೆಂಟ್ ಆದಿತ್ತನ ನಮ್ಮ ಬೇಲೆಗೆ ಏರ್ನಲ್ಲ ರೆಕಗ್ನಿಷನ್ ಬುಡ್ಚಿ ಐ ಆಮ್ ಡೂಯಿಂಗ್ ಮೈ ವರ್ಕ್ ಪನ್ಪುನ ಕಾನ್ಫಿಡೆನ್ಸ್ ನಮ್ಮ ಸ್ಟ್ರಾಂಗ್ ಅದಪ್ಪ ಸೊ ಅಂಚಾದು ಕಾನ್ಫಿಡೆಂಟ್ ಅವುಪ್ಪಡು ನಿಕುಲು ಒವೇ ಕೆಲಸ ಮಲ್ತಿಂಡಲ್ಲ ಕಾನ್ಫಿಡೆನ್ಸ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಅವಾಯ್ ಬೊಕ್ಕ ನೆಕ್ಸ್ಟ್ ದಾದ ಅನ್ಪಣೆ ಎಂಕಲ್ಲ ಫಸ್ಟ್ ಆಫ್ ಆಲ್ ಎಂಕಲ್ನ ಸುತ್ತಮುತ್ತ ಉಂಡತೆ ಖಾಲಿ ಪಾಸಿಟಿವ್ ಜನಕುಲು ಉಪ್ಪೊಡು ಬಟ್ ಏಪಲ ಪಾಸಿಟಿವ್ ಜನಕುಲು ಎಪ್ಪೊಡು ಪಂಡ ಆಪುಜಿ ನೆಗೆಟಿವ್ ಜನಕುಲು ಉಪ್ಪುವೇರು ಅಕ್ಕಲೇನು ನಮ್ಮ ನೂಕುದು ಬುಡ್ರೆ ಅಂತೂ ಆಪುಜಿ ಪೋಲೆ ನಿಕುಲು ಬೊರ್ಚಿಯ ನೂಕುದು ಬುಡ್ರೆ ಆಪುಜಿ ಬಟ್ ಅಕುಲ್ ಪನ್ಪುನ ನೆಗೆಟಿವ್ ಥಾಟ್ಸ್ ನಮ್ಮ ಇಗ್ನೋರ್ ಮಲ್ತುಂಡ ಆಂಡ್ ಅಕ್ಕಲೇನು ಜನಕಲೇನು ಕರೆ ಆಪುಜಿ ಬೋರ್ಡ್ ಆಪುಂಡು ನಮಕ್ ನಮ್ಮೊಟ್ಟು ಉಪ್ಪೋಡು ಆಪುಂಡು ಕೆಲವೇರು ಬಟ್ ಅಕುಲ್ ಪನ್ಪುನ ಅವ್ನು ನೆಗೆಟಿವ್ ಥಾಟ್ಸ್ ಉನ್ನತೆ ಪೂರ ಫುಲ್ ಇಗ್ನೋರ್ ಮಂತು ಬುಂಡ ನಮಕ್ ಅಪ್ಪಾಗ ಖಾಲಿ ಅಕುಲ್ ಪನ್ಪುನ ಪಾಸಿಟಿವ್ ದೆತ್ತೊನು ನೆಗೆಟಿವ್ನು ಬುಡ್ದು ಬುಂಡ ಅಪ್ಪಾಗ ನಮ್ಮ ಸುತ್ತ ಪಾಸಿಟಿವಿಟಿನೇ ಉಪ್ಪುಂಡು ನಮ್ಮ ಎಮೋಷ್ನಲಿ ಸ್ಟ್ರಾಂಗ್ ಅಪ್ಪ ಖುಷಿ ಅದಪ್ಪ ಬೊಕ್ಕ ಮಸ್ತ್ ಕೈಂಡ್ ಅದು ಉಪ್ಪುಂಡು ನಮ್ಮ ಬೊಕ್ಕ ಜೆನ್ಯೂನ್ ಅದು ಮಾತಿರೆಲ್ಲ ಪ್ರೀತಿ ಮಲ್ಪೋಡು ಬಟ್ ಕೆಲವರ ಹಿಂಕಲ್ನ ಜೆನ್ಯೂನ್ ಪ್ರೀತಿ ಕೆಲವರಿಗೆ ಗೊತ್ತೇ ಆಪುಜಿ ಆಕುಲ್ ನಮಕ್ ಮೋಸ ಮಲ್ತೊಂದು ಬೇರು ಒವ್ವೇ ಪ್ರೀತಿ ಅದು ಪಡವು ಅವು ಕಣ್ಣನೆ ಅಂದತ್ತು ಅಥವಾ ಲವರ್ ಅಂದತ್ತು ಒವ್ವೇ ಪ್ರೀತಿ ಅದು ಪಡು ಸಿಸ್ಟರ್ ಬ್ರದರ್ ರಿಲೇಟಿವ್
ಸಂಬಂಧದ ಪೂರ ಏರ ಓಯ್ ಥರದ ಪ್ರೀತಿ ಆದು ಪಡು ನಮ್ಮ ಕೆಲವರಿಗೆ ಮಸ್ತ್ ಜೆನ್ಯೂನ್ ಆದ ಪ್ರೀತಿ ಕೊರ್ಪ ಬಟ್ ಇನ್ ರಿಟರ್ನ್ ನಮಕ್ ಅವು ಜೆನ್ಯೂನ್ ಪ್ರೀತಿ ತಿಕ್ಕುಜಿ ಆಪಗ ನಮ್ಮದು ಅದ ಮಲ್ಪುನು ದಾಲ ಮಲ್ಪರೆ ಆಪುಜಿ ನಮ್ಮ ಜೆನ್ಯೂನ್ ಆದ ಪ್ರೀತಿ ಕೊರೊಂದುಲ್ಲತೆ ಅಕಲೆಗೆ ಅವು ಆಕ್ಸೆಪ್ಟ್ ಮಲ್ಪರೆ ಆಯ್ಜನ ದಾಲ ಮಲ್ಪರೆ ಆಪುಜಿ ಅಕುಲ್ ಎಮೋಷ್ನಲಿ ವೀಕ್ ಆವಡು ನಿಕಲೆಗೆ ರಿಟರ್ನ್ ಜೆನ್ಯೂನ್ ಪ್ರೀತಿ ತಿಕ್ಕು ಜತ ಅಂದು ನಿಕುಲು ಎಮೋಷ್ನಲಿ ವೀಕ್ ಅವರೇ ಬಲ್ಲಿ ಬೇಜಾರಾಪುಂಡು ಬಟ್ ಓವರ್ಕಮ್ ಅಂತದ್ದು ನಮ್ಮ ಅವೇನು ನಮ್ಮ ಪ್ರೀತಿ ಕೊರೋಡಾತೆ ಅಕುಲ್ ಎಮೋಷ್ನಲಿ ವೀಕ್ ಆವಡ್ ನಮ್ಮದಾಯ ವೀಕ್ ಆವಡತೆ ನಮ್ಮ ನನಲ ಸ್ಟ್ರಾಂಗ್ ಆವಡ್ ಮಲ್ಲೇಜ್ ಇಟ್ಸ್ ಓಕೆ ಅಂದೆ ನೋಡು ಆತೆ ಈಸಿ ಇಜ್ಜಿ ಓಲಾ ಪನ್ಪುನಾತು ಸುಲಭ ಓಲಾ ಇಜ್ಜಿ ಬಟ್ ಅಂಚ ಉಪ್ಪೋಡು ಒಂದು ಆಪುಣು ಬೊಕ್ಕ ಅದಾದ ಪಂಡ ನಮಕ್ ಆ್ಯಕ್ಚುಲಿ ಇದಾದೆ ಗೊತ್ತುಂಡೆ ಪ್ರತಿದಿನಾಲ ಒಂಜಿ ಬ್ಲೆಸ್ಸಿಂಗ್ ಇತ್ತಿನ ಲೆಕ್ಕ ನಮ್ಮ ಕೊಡೆ ಜೆತ್ತ ಇನಿ ಕಾಂಡೆ ಲಕ್ಕದ ಒಂಜಿ ಸೂರ್ಯೋದಯ ತೂಯ ಇನಿ ಒಂಜಿ ದಿನ ನಮ್ಮ ಈ ಭೂಮಿಡುಲ್ಲ ಇನಿ ಒಂಜಿ ದಿನ ನಮಕ್ ತಿಕ್ಕದುಂಡು ಟೈಮ್ ಸ್ಪೆಂಡ್ ಮಲ್ಪರೆ ಇನ್ನಿತ ದಿನ ನಮ್ಮ ಎಂಜಾಯ್ ಮಲ್ಪರೆ ಎಂದು ತಿಕ್ಕದುಂಡು ಐಕ್ಗೋಸ್ಕರ ನಮ್ಮ ನನಲ ಸ್ಟ್ರಾಂಗ್ ಆದುಪ್ಪುಡು ಎಮೋಷ್ನಲಿ ಸ್ಟ್ರಾಂಗ್ ಆದುಪ್ಪುಡು ಅವೇ ನಿನ್ನದು ನಮಕ್ ದಯಪಂಡ ಪ್ರತಿ ಒರಿಯಲ್ಲ ಇನ್ನಿತ್ತಿನಕುಲು ಎಲ್ಲೇ ಉಲ್ಲೇರ ಅಂದು ಇಜ್ಜಿ ಎಂದ ಏಪಲ ಪ್ರತಿಯೊಂದು ವಿಷಯದ ನ್ಯೂ ಇಯರ್ಗೆಲ್ಲ ಸೇಮ್ ಡೈಲಾಗ್ ಕೊಂಡೆ ಇದ್ದೆಲ್ಲ ಸೇಮ್ ಡೈಲಾಗ್ ಬಂದೊಂದಿಲ್ಲ ಐ ಡೋಂಟ್ ನೋ ಬೈ ಸೊ ಅಂಚಾದು ಪ್ರತಿದಿನಲ್ಲ ನಮಕ್ ಒಂಜಿ ಬ್ಲೆಸ್ಸಿಂಗ್ ಅಂದೆನ್ನದು ನಮ್ಮ ಎಮೋಷ್ನಲಿ ಸ್ಟ್ರಾಂಗ್ ಆವೊಡು ಯಾನ್ ಪನ್ಪುನಲ್ಲ ಇತ್ತೆ ಪಂಡೆ ನಿಕಲೆಗೆ ಅದು ಸ್ಟ್ರಾಂಗ್ ಇಜ್ಜಿ ಯಾನ್ ಮಸ್ತ್ ವೀಕ್ ಬಟ್ ಯಾನ್ ಪಂಡೆ ಐತೆ ಓವರ್ಕಮ್ ಮಲ್ಪೆ ಸೊ ನಿಕುಲು ಸ್ಟ್ರಾಂಗ್ ಅದುಪ್ಪಲೆ ಓಕೆ ಇನ್ನಿಲ್ಲ ಒಂಚೂರು ದಾದನ ನಿಕಲೆಗೆ ಬೋಧನೆ ಮಲ್ತಿನ ಲೆಕ್ಕನೆ ಆಂಡೆಂಕ್ ಅಂಚ ಫೀಲ್ ಆವೊಂದುಂಡು ವಾಟ್ ಹ್ಯಾಪನ್ಸ್ ಅವನ್ಕೆ ಇಜ್ಜಿ ಬೋಧನೆ ಮಲ್ತಿನ ಲೆಕ್ಕನೆ ಆವೊಂದುಂಡು ದಾದಿ ಗೊತ್ತು ನಾನು ಗೋಬಿಗೆ ಮಸಾಲ ಕಲಪಾಯತ್ತೆ ಆಯ್ತಾ ಘಾಟ್ ಇತ್ತೆ ದೊಂಡೆಗೆ ಹಾಕೊಂದುಂಡು ಎಂಕ್ ದಾದ ಅವಸ್ಥೆ ಇಜ್ಜಿ ಸೊ ಯಾರು ಇನ್ನು ಒಂಜಿ ಜೋಕ್ ತೂ ಯಾವೆ ಮೊಬೈಲ್ ಅವು ಜೋಕು ನಿಕಲೆಗೆ ಪನ್ಪೆ ಒಂಜಿ ಆಣ್ ಬತ್ತದು ಪೊಣ್ಣಾಗ ಪನ್ಪೆಗೆ ಐ ಲವ್ ಯು ಅಂತ ಪನ್ಪೆಗೆ ಐಕ್ ಪೊಣ್ಣು ಫಸ್ಟ್ ರಪ್ಪಕ್ಕೆ ಏನ್ವಲ್ಗೆ ನಿನ್ನ ಸಂಬಳ ಇತ್ತು ಪನ ಅಂದು ಐಕ್ ಐ ಪನ್ಪೆಗೆ 9,000 ಸಂಬಳ ಎಂಕ್ ಅಂದು ಐಕಾಲ್ ಪನ್ಪೋಲ್ಗೆ ಉಂದು ಎನ್ನ ಶ್ಯಾಂಪು ಸೋಪ್ಗೆ ಯಾವ್ಜೆ ಅಂದು ಐಕ್ ಐ ಪನ್ಪೆಗೆ ಓ ಮೈ ಗಾಡ್ ಈದ್ ಗಲೀಜೆ ಬೊರ್ಚಿ ಪೋನ್ ಬಂದು ಬುಡ್ತು ಪೋಪೆಗೆ ನಿಕಲೆ ತೆಲ್ಕೆ ಬತ್ತನ ಪಲ್ಲೆ ನಾನೊಂಜಿ ಜೋಕ್ ಪನ್ಪೆ ನಾನೊಂಜಿ ಮಸ್ತ್ ಫನಿ ಆದುಂಡು ದಾದ ಅನ್ಪಂಡ ನಿಕುಲ್ ಪಲ್ಲೆ ಫನಿ ಆದುಂಡ ಇತ್ತಂಡ ಇಚ್ಚ ಅಂದು ಸೆಕೆಂಡ್ ಜೋಕ್ ಓಪಂಡ ವೇಟ್ ಏನ ಮಂಡಿಡ್ ಇತ್ತೆ ಬತ್ತುಂಡು ಇತ್ತೆ ನೆನಪ ಒಂದು ಇಜ್ಜಿದ್ದಾಯೆ ವೇಟ್ ಯಾನ್ ಪನ್ಪೆ ನಾನೊಂಜಿ ಓಕೆ ನೆನಪ ನಾನೊಂಜಿ ಜೋಕ್ ದಾದ ಅನ್ಪಂಡ ಒಂಜಿ ಬರಿತಾ ಇಲ್ಲದ ಕುಲ್ ಕಣ್ಣನೆ ಬಡಿದು ಮಸ್ತ್ ಲಡಾಯಿ ಮಂತು ಒಂದು ಪೇರ್ಗೆ ಐಕ್ ಮೂಲು ಈ ಇಲ್ಲದಾಲ್ ಪಂಡ ನೇಬರ್ಸ್ ಲಡಾಯಿ ಮಲ್ತೊಂದು ಪೇರತ್ತೆ ಆಲು ಒರ್ತಿ ಆಲ ಕಂಡನೆ ಇಡ ಪನ್ಪೋಲ್ಗೆ ಲಡಾಯಿ ಮಲ್ತೊಂದು ಪುನಃ ಇಲ್ಲದ ಬರಿತಾಲ್ ಪನ್ಪೋಲ್ಗೆ ದಾದೆ ಎಕಾಡ್ ದಿಂಚಿ ಕೆಬಿ ಕೊರೊಂದುಲ್ಲ ರಾಕುಲ್ ಏತ್ ಲಡಾಯಿ ಮಲ್ತೊಂದು ಲೇರು ಇರೇಗ್ ಓರ ಯಾಕಲ್ಲ ಇಲ್ಲಕ್ಕೆ ಪೋದು ಬರ್ರೆ ಪೂಜಾ ಅಂದ ಈಗ ಕಂಡನೆ ಪನ್ಪೆಗೆ ಯಾನು ಹೊರ ಪೋಯ್ನೆಕ್ಕೆ ಇತ್ತು ಲಡಾಯಿ ಅವನೊಂದು ದಟ್ ವಾಸ್ ಜೋಕ್ ದಟ್ ವಾಸ್ ವೆರಿ ಫನ್ನಿ ಆ್ಯಕ್ಚುಲಿ ನಿಕಲಿಗೆ ತೆಲ್ಗೆ ಬತ್ತು ನಿಜ ಗೊತ್ತು ಜಿ ಬಟ್ ಹೆಂಗಂತ ಎಕಾಡ್ ದಿಂಚಿ ಎಣ್ಣೆ ಏನದು ಅವು ತೆಲ್ಗೆ ಬರೋದುಂಡು ಓಕೆ ಸೊ ಕಜಿಪು ಮಲ್ಪರೆ ಉಂಡು ಎಂಕ್ ಬೊಕ್ಕ ಮಸ್ತ್ ದಾಲ ಬೇಲೆ ಆಯ್ತು ಜನ 11 o'clock ಕರಿ ಒಂದು ಬತ್ತಂಡು ಕರೆಕ್ಟ್ 11 o'clock ಆತಂಡು ಸೊ ಇನಿ 11 o'clockಗೆ ನಾವು ವೀಡಿಯೋ ಎಂಡ್ ಆವೊಂದುಂಡು ಕಾಂಡೆ ಶುರು ಆತಿನ ಮಸ್ತ್ ಪೊರ್ತದಲ್ಲ ವೀಡಿಯೋ ಮಲ್ದಿರಿ ಒಂಚೂರು ವೀಡಿಯೋ ಮಲ್ತೆ ಒಂಚೂರು ಈ ಕಡೆ ಪಟ್ಟಂಗ ಪಾತೀರಿ ಸೊ ಈ ವಿಡಿಯೋ ಆತೆ ಥ್ಯಾಂಕ್ ಯು ಸೋ ಮಚ್ ಬೇಗ ಇತ್ತೇನೆ ಪಾಡೋಡು ಅಂತ ಎನ್ನದೆ ನಾನು ಬೇಗ ವೆನ್ಸ್ಡೇದ ವೀಡಿಯೋ ವೆನ್ಸ್ಡೇನೆ ಪಾಡೋದು ಬೇಗ ತಿಕ್ಕೊಂಡು ನಿಕ್ಕಲಿಗೆ ಸೊ ದ್ಯಾಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಇರೋದಕ್ಕೆ ಏನಾಯ್ತು ಬೇಗ ಬಕ್ಕೋಜಿ ಪಸ್ ತಾಯಿನ ವೀಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಪ್ಲೀಸ್ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜೋಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ವೀಡಿಯೋ ಇಷ್ಟ ಲೈಕ್ ಮನ್ಪಲೆ ನಿಕಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಮರಪ್ಪಂದೆ ಪ್ಲೀಸ್ ಒಂಜಿ ಶೇರ್ ಮನ್ಪಲೆ ಲಾಟ್ಸ್ ಆಫ್ ಲವ್ ಇರೋರ ಬಾಯ್